ಎಂಕುಲಿತ್ತೆ ಒಂದಿಕ್ಕೆ ನಮ್ಮ ಬಪ್ಪನಾಡು ಪಿದಾಡ್ನಿ ಬಪ್ಪನಾಡು ಜಾತ್ರೆ ಜೋಕುಲು ಇನಿ ಲಾಸ್ಟ್ ಜಾತ್ರೆ ಲಾಸ್ಟ್ ತೇರ ಅಂಚ ಪಿದಾಡ್ನಿ ರಾತ್ರಿ ಐತನ್ ಗಂಟೆ ಒಂಜಿ ಬರೆಕ್ ಪಿದಾಡ್ನಿ ಎಂಕುಲಿತ್ತೆ ದೊರ ದೊರ ಜೋಕ್ಲಿ ಮಾತಾಡ್ ಪುರ ಇದೆ ಯಾಕೆ ಬಪ್ಪನಾಡು ತೇರಿಗೆ ಚುಂಕುರ ಈ ದೂರ ದಿನ್ಯಾ ಕಾರಾಡೋ ಕುಲ್ದಿಂತಲೇ ಪಪ್ಪು ಮುಶುಂಟೆ ಈ ಜಾತ್ರೆ ಬಿದ್ದಾತಿನ ತಪ್ಪ ಭಕ್ತರಿಗೆ ನಮ್ಮ ಪಿದಾಡ್ಗ ಏನೋ ಮೊಬೈಲ್ ಉಂಡಿಯೇ ನೀರೇ ರದಿತೀನಿ ಸರ್ ಭಕ್ತರಿಗೆ ನಮ್ಮ ಪಿದಾಡ್ಗ ಏನೋ ಮೊಬೈಲ್ ಉಂಡು ಬೇ ರಿಕ್ಷಾ ಬತ್ತನೆ ಎಂಕ್ಲಿತ್ತೆ ಪಿದಾಡೊಂದಿಲ್ಲ ಪಿದಾಡ್ನಿ ಮಾರೆ ಓ ಈರ್ದಾದ ಪಾತಿರ್ಲು ಅಲ್ಲ ಪಿದಾಡ್ನಿ ಪನ್ಪಿಲ್ ಪೊಯ್ ದೊಡ್ಡ ಜೋಕಾಲಿ ಇಟ್ಕೊಳ್ಳುವರೆ ಅಂದೆ ಈರ್ಲೆಕ್ಕೊಡು ತೆಂಗ್ ಕುಲ್ಲೊಡುಂಡು ಈರ್ಲೆಕ್ಕೊಡು ಅಡೇ ಬೈದೇರು ಬೈತಾರೆ ಎಡೆಗೆ ಚೆ ಯಾ ಬೊಕ್ಕಡ ಎಂಚೊಲ್ಲ ರಮೇಶ್ ಮಾಮ ಮತ್ತೆ ಕುಲ್ವೆ ಒಡೆ ಮುಟ್ಟೆ ರಮೇಶ್ ಮಾಮ ಓಪನ್ ರಿಕ್ಷಾ ಬಪ್ಪನಾಡು ಮೊಕಲ್ನ ಬೀರಣ್ಣ ಅಂಗಡಿ ಉಂಟು ಹೋಗ್ಬೋದು ಬೊಕ್ಕ ಅಡ್ಡ ದಿತ್ತೇರು ಪೆಜ ಮಾಡಿ ಅದು ಟರ್ನ್ ಆಗಿ ಬರೋದು ಅಂದ ಬೀರಣ್ಣನ ಅಂಗಡಿ ಪಂಡೋಲ್ಪ ಬಪ್ಪನಾಡು ದ್ವಾರದ ಎದುರು ಸ್ವಲ್ಪ ಪೂರ ಗಾಡಿ ಬ್ಲಾಕ್ ಮಾಡಿದೆ ದೂರ ಹೋಪಿನೀರ ಜಾತ್ರೆ ಹೋಪಿನೇ ಇರೇ ದಾದೆ ಬೋರ್ಡು ಇರೇ ದಾದೆ ಬೋರ್ಡಪ್ಪ ಹಾಯ್ ಒಲ್ಲಿ ಕಿಮ್ಮಿರಿ ಕಾತು ನೀರ್ದಾದ ನಿಕ್ಕುನ್ಯ ಅಂಚಲ ಒಬ್ಬ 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 ಲೈಟ್ ನಂಜಿ ಏನಂಬೆ ದೊಡ್ಡನ ಕಾರಿನ ಕುಲ್ಲೋರ್ಚಿ ಬೇ ದುಂಬೆ ಯಾರ ಮರ ತಗಂಟು ಲೈಟ್ ಆನ್ ಎಂಟಿತ್ತೆ ವಿಡಿಯೋ ಬರ್ಕೊಂಡು ಕಣ್ಣು ಆಫ್ ಆಯ್ತು ಯಾನು ಮೂಲ್ತಲಾಗೆ ನಾನು ಜತ್ತಿನದೆ ಅಲ್ಲಿ ಕಣ್ಣು ಕಣ್ಣು ಕೋರ್ರು ನಾನು ಕಣ್ಣು ಕೊರ್ರೆ ಬಲ್ಲಿ ರೈಲು ಹುಲ್ಲೆ ಸಮಾಯಲ್ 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 ರೈಲು ಕುಲ್ಲೆವಾ ಒಂದು ಪತ್ತು ರಿಕ್ಷಾ ಪತ್ತು ಯಾನು ಮೂಲ್ತಲಾಗೆ ಕಣ್ಣು ಕೋರ್ರದಕ್ಕ ಒಂಚೂರು ನಾಚಿಕೆ ಅನ್ನದೆ ನಮ್ಮ ರೋಡ್ ಬ್ಲಾಕ್ ಆಂಡು ಜತ್ ನರ್ತಂ ಪೋಯ್ ಜೋಕಲ್ ನಿದ್ರೆ ಬರ ಬಲ್ಕೊಂಡು ಜಪ್ಪುತ್ತದೆ ಗಟ್ಟಿ ಬತ್ತು ಜಪ್ಪು ಜಪ್ಪುದೆ ఎవరుడే జనం లేదు ಬಾರ್ ರಶ್ ಮಾರ ಕೈಪತ್ ದೊಡ್ಡಪ್ಪ ಅವ್ರ ಪೂಜಾರ ದೊಡ್ಡಪ್ಪ ದಾದ ರಶ್ ಅಕ್ಕ ದಾದ ಪಾದ ಎಲ್ಕು ರಶದ ಬಾಯಿ ಮಗರೊಂದಿಚ್ಚಿ ದೊಡ್ಡಪ್ಪ ಒಳ್ಳೆ
ಹಾಯ್ ಪಾಡು ದೊಡ್ಡ ಗುರ್ತಲ್ಲವೇ ಆತೇರು ಮಾರೆ ಎಂಕ್ ಜನ ಕೂತು ಬಾಯಿ ಮಗರ ಸತ್ಯ ಎಂಚು ಜನ ಒಬ್ಬ ರಶ್ಶೆ ಜೋಕುಲು ಪ್ರಕಾರ ದಡಿಗೆ ಪೂರ ಅತ ಯಾಲ ಬೂರೆ ಪಂಡ್ರೆ ಪೂಜಿ ಈ ಊರಲ್ಲಿ ಬಾಲೆನಾ ಎಂಕ ಇಟ್ಕುಲ್ಲೊಡಿತ್ತೆ ದೊಡ್ಡ ಐತ ಬುಡ್ದು ಬೋಪ ನಾನು ಐಸ ಕುಲ್ಲುಗ ಪುಯ್ಪಿ ಐಡೋರು ಕುಲ್ಲುಗ ಎಂಕ್ ಕೋಡೆ ಬಾತು ಒಯ್ಯರ್ದೆ ಐಸಾ ಅಲ್ಲ ಮಲ್ಲಾಪುರ ಟ್ರೈನ್ ಹೋಗಿ ನಾವು ಐದು ಕುಲ್ಕಾಯ ಡ್ರ್ಯಾಗನ್ ಆಸೆ ಹಾಕೊಂಡು ಬಾಳೆ ಬೋದ ನೆಲಟ್ಕೊಂಡು ಜೋಗುಲ್ ಟ್ರೈನ್ ಐಕ್ ನೂದುಂಡು ಸ್ವಲ್ಪ ಉಂಟು ಎಲ್ಪ ಎಲ್ಪ ಎಂಚಿ ರಶ್ ಮಾರ ಜೋಗ್ಲ ರೈಲ್ ಹುಲ್ಲಾಗ ಸೀತಾ ಒಂದುಂಟು ತೂಕ ಯಾನು ಓಡೋಡ್ಜಿ ಗೊತ್ತಿಲ್ಲೇ ಅದೇ ಧನ್ಯ ಮೂಲು ಅಕ್ಕನ ದಾದಾತುಂಡು ತರ ತಿರ್ಕಂಡ ಅದೇ ಮೋಲ್ದಾಲ ಕಲ್ತಿದ್ದಲ್ಲ ಅಲ್ಲೇ ಬೋಡಿಗಂಡ ಯಾನು ಈಗ ಹತ್ತದೆ ಒಂದು ಸೆಲ್ಫಿ ತೆಗ್ತಾನೆ ನನ್ನ ವೈಟ್ ಬಾಬಾ ನೀರು ಕೂಡ ಕೊಲ್ಲುವ ರೈಟ್
ಹಾ ಶೋಕುಂಡೆ ಗುಲ್ಗ ದೊಡ್ಡ ಅಲ್ಲಿ ಐಟಿ ಗುಲ್ಗ ಬಲೆ ದೊಡ್ಡ ಚೋಕಾಲಿ ಇಟ್ಕೊಂಡೆ ಚೋಕಾಲಿ ಈ ಬರ್ಪರ್ ಇದ್ದಾರತ್ತೆ ಓಯ್ಯ ಜೋಕಾಲಿ ನೆಟ್ಟು ಒಂಜಿ ಗುಲ್ಗ ಎಂಕ್ರು ಒಂದು ಜಾಯಿಂಟ್ ವೆಂಟ್ ಗುಲ್ಗ ಆಯ್ತು ಜ್ಯೂಸ್ ಬಾರಿ ದೊರಕವಲ್ಲಿ ದೊಡ್ಡ ಏತ್ ಮಾಡು ಹೇಳ್ಬನ್ನಿ ಪೂರ ಸೇರ್ದು ಏಳು ಅಣ್ಣ ಏಳಣ್ಣ ಅಣ್ಣ ಏಳು ನಾನು ಒಂದು ಇರ್ಪರ್ಲಿ ಒಂದ್ಲೆ ದೊಡ್ಡ ಕೊಡ್ತು ಒಂದು ಸುರುಕೆ ಒಂದ್ಲೆಗ ಹೇಗೆ ತಾನೆ ಹೆಂಗ್ ಕೊರ್ನೆ ಇಜ್ಜಿ ಮಾರೆ ಕಡೆಕ್ಲ ಕೊಂಚ ಅವಡು ಮಡಿಕೆ ಕುಲ್ಫಿ ಮಡಿಕೆ ಎಲ್ಲ ಹೊರಪೇರ್ಕನಾ ತಿಂದ ಇವಾಗ ಅವು ಎಣ್ಣೆ ನಾ ಬೇತಿದ್ದು ದಾದಾ ಅಂದು ಏರು ದೊಂಕು ತಿನ್ ಚಪ್ಪಲ್ ಹೋಯ್ತು ಈ ದೊಂಕು ಬರ್ತಿದ್ದೀನಿ ಗೊತ್ತು ನಂಗೆ ಫಿಕ್ಸ್ಡ್ ರೇಟ್ ಅಂದ್ಯಾಕ ಅಲ್ಲ ನೂತ್ತೈವ ಫಿಕ್ಸ್ಡ್ ರೇಟ್ ದಾದಾಗೆ ನೂರ ನೂತ್ತೈವ ಜನಸಾಗರ ಅಯ್ಯಪ್ಪ ಹಾಂ ಶೋಕೊಂಡಿ ಆರ್ಟಿಫಿಷಿಯಲಿ 550 ಬರ್ಜಿ ಬಲೆ ಹೋಯ್ ಆಯ್ತು ಇರಲಿ ಬಲ ಇನ್ನೂದು ಗಾಯ್ಕೆ ನೂದುಂಡಿ ಇಲ್ಲ ಉನ್ನತ ಕುಂಟುಪಾಡ್ನ ಐದು ಜಾಸ್ತಿ ಇಜ್ಜಿ 100 ರೂಪಾಯಿ 105 ಆತೆ ಪೂರ 200 ಇಜ್ಜ ಆನ್ಲೈನ್ ತೋಕ ಆನ್ಲೈನ್ ಫ್ಲಿಪ್ಕಾರ್ಟ್ ಇಡ್ತುಲೆಗೆ ಫ್ಲಿಪ್ಕಾರ್ಟ್ ಇಡ್ತೋಕ ಐದು ಫೋಟೋ ತೆನ್ಪು ಕೊರ್ಪೇರ್ಗೆತ ಒಂದು ನೀರೇ ಹೋತ ನೋಡಿ ಅಂತ ಹೋತ ನೋಡಿ ಪದ ನೋಡಿ ಇವಾಗ ನಿನ್ನ ಅಪ್ಪನೇ ಪದ ನೋಡವ ಅಲ್ಲ ಹಾಂ ತುಂಬೊನ್ ಹೋಯ್ ಕೈವ ನೂತ ಇವಾಗೆ ಓಲ ಆಯ್ಕೊಂಡು ಚೆಕ್ ಮಾಡಿ ಒಂದ್ಸಲ ಅಜಯ ಮಾಡಲ್ಪ ಇದು ಕೊಡಿ ಏತಿಗೆ ಹಾಂ ಗೀತನಿಗೆ ಸರಿ ಫೋನ್
ಇರುವಾಗೆ ಅವ್ರ ಅಡ್ಡಕ್ಲೆ 20 ರೂಪಾಯಿ ಅಂದಾಗ ಸೆಕೆ ಉಂಡು ಮಾರೆ 20 ರೂಪಾಯಿ ಮಕ್ಕವು ಉರ್ಪುನ ಉಂಡದೆ ಬಬ್ಬಲ್ದ ಗಡ್ಡು ಕೊಲ್ಲ ಗಡ್ಡಕ್ಕೆ 50 ರೂಪಾಯಿ ರಾನ ನೂದಿ ಯಾವದೆ ನೆಕ್ಸ್ಟ್ ವಿಡಿಯೋ ಮಲ್ಪರ ಆಯ್ಜಿ ಬಾಲೆ ಮಸ್ತ್ ಹಠ ಮಲ್ತೊಂದಿತ್ತು ಬಕ್ಕ ಎಂಕುಲ್ ಸೀದಾ ಬತ್ತ ಪ್ಲೀಸ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.